ಸುರುಕಾದ ಮಾತೆರೆಗ್ಲ ಸೊಲ್ಮೆ ಸಂದವೆ. ಇನಿ ಬೈದಿನ ದಾದ ಬಣ್ಣಂದಾಂಡ ಕೋಡೆ ಬಣ್ಣಗ ಎಂಕ್ಲೆ ಒಂಜಿ ಕುಡುಕರ ಸಂಘದಕ್ಲೆ ಕೆಲವರು ತಿಕ್ಕೇರ್. ಅಕಲ್ ಬಂಡೇರು ಮಾತ ಕೊಡಿಲ್ಲ, ಎಂಕ್ಲ ಮರ್ಯಾದೆ ತೊಂದುಲ್ಲೇರು. ಇನಿ ಈರಾಂಡಲ ಪೋದು ಎಂಕ್ಲನ ಒಂಜಿ ಮರ್ಯಾದೆ ಒರಿಪೋಡು ಪನ್ಪಿನ ಪಂಡೇರು. ಆ ಅಕ್ಲ ಪಾತೆರಕ್ಕೆ ಎಂದು ಅಕ್ಲೇನ ಒಂಚೂರು ಮರ್ಯಾದೆ ಒರಿಪೋಡು ಪಂದ್ ಆ ಉದ್ದೇಶ ಡಿಡೆ ಮುಟ್ಟ ಬೈದಿನಿ ಪಣ್ಣಂದಾಂಡ. ಇನಿ ಕನಗ ಕುಡುಕೆರ್ನ ಬಗ್ಗೆ ಅವೇತೋ ಅಪಪ್ರಚಾರ ನಡತೊಂದುಂಡು. ಒಂಜಿ ರಡ್ಡತ್ತು ಅವೇತೋ ಅಪಪ್ರಚಾರ ಪ್ರಚಾರ ಮಲ್ತೊಂದುಲ್ಲೇರು. ಅಕ್ಲ ಪಾತೆರ ದಯ ಬರ್ಪುಜೇರು ಪಂಡ ಅಕ್ಲೆ ಪರ್ನ ಜಾಸ್ತಿ ಆನಂದ ಅನ್ನಬೇಕು ಪಾತೆರ ಆಪುಜಿ. ಐಕೋಸ್ಕರ ಏನ ನಿನ್ನ ಕಡಬಿಡ್ದೇರು ಪರ್ನಕಲ್ನ ಬಗ್ಗೆ ಪಾತೆರ ಬೋಡಾದು. ಸೊ ಪನಿಯರ್ ಸುಮಾರು ಜನ ಬನ್ಪೇರು, ಬೇತೆ ಬೇತೆ ರೀತಿ ಬನ್ಪೇರು. ಅಣ್ಣ, ನಿಕಲ್ ಮೂಂಕು ಮುಟ್ಟ ಬರ್ಪಾರ ಅಣ್ಣ, ಮೂಂಕು ಮುಟ್ಟ ಬರ್ಪಾರ ಅಂದು. ಮೂಂಕು ಮುಟ್ಟ ಬರ್ಪಾರ ಬಣ್ಣಗೆ ಅಕಲ್ ಕಡೆ ಉತ್ತರದಾದ ಕೇಂಡರಂದಾಂಡ ಅಕಲ್ಗೆ ಮೂಂಕು ಮುಟ್ಟ ಪರಿಯರ ಆಪುಂಡ ಅಣ್ಣ, ಪರಿಯರ ಆಪುಂಡ. ಮೂಂಕು ಮುಟ್ಟ ಪರ್ನ ಮೂಂಕುಡ್ದು ರಡ್ಡು ಒಟ್ಟೆಡು ಪೀಂಗುಜ ಬಾಯಿಡು ಬಿದ್ದಾಯಾರ್ ಪೂಜಾ ವಿಷಯ ಏರ್ಲ ಯೋಚನೆ ಮಲ್ತಿಜೇರು ಮಾತೆರ್ಲ ಪನ್ಪಿನ ಇನ್ನು ಎಂಕ್ಲೆ ಮೂಂಕು ಮುಟ್ಟ ಬರ್ಪಾರ, ಮೂಂಕು ಮುಟ್ಟ ಬರ್ಪಾರ, ಮೂಂಕು ಮುಟ್ಟ ಬರ್ರ ಆಪುಣ್ಣ ಇಜ್ಜಿ ಆಂಡಲ ಪನ್ಪೇರ. ಐನ ಎಂಕ್ಲೆ ಕೇರೊಂದುಲ್ಲೆರ್. ಇಂದು ಎಂಕ್ಲ ಬಗ್ಗೆ ಒಂಜಿ ಮಲ್ಲ ಅಪಪ್ರಚಾರ ಆಪುನ ನೇನು ಉಂತ ಅವಡೊಂದು ಪನ್ನೊಂದುಲ್ಲೆರ್. ಅತ್ತಂದು ಕೂಡ ಒಂಜಿ ಕೆಲವರು ಪನ್ಪೇರು, ನಿಕ್ಲು ಪರ್ಪುನ ಮಾತ್ರ ತಮ್ಮ, ನಿಕ್ಲು ಅವಲವಲು ನಾಚಿ ಕೆಟ್ಟುವರು, ನಿಕ್ಲು ಮಾಲೊಂದು ಬರ್ಪಾರು. ಬೊಕ್ಕ ಪರಿ ಬೊಕ್ಕ ಮಾಲಂದೆ ಬತ್ತನ ಬಂಡಂದಾಂಡ ಒಂಜಿ ಪರ್ನಕ್ಕೆ ಮರ್ಯಾದೆ ಬೊಡ್ಚ. ಪರಿ ಬೊಕ್ಕ ಸರ್ತನೆ ಬರ್ಪುನಂದಾಂಡ ಆಯ್ಬೋದು. ಅವಳು ನೀರು ಬರ್ದು ಬರ್ಪುಜ ಐನೇ ಬರ್ದು ಬರೋಡ. ಪರ್ನಕ್ಕೆ ಮಾಲಗ್ ಮರ್ಯಾದೆಗೆ ಬೋಡದೆ ಎಂಕ್ಲು ಮಾಲೊಂದು ಬರ್ಪಿನಿ. ಕೂಡಲ ಕೆಲವರು ಅನ್ಪ, ನಿಕ್ಲು ಮಾಲೊಂದು ಬರ್ಪಿನಿ ಮಾತ್ರ ಅತ್ತು, ನಿಕ್ಲು ಮಾರ್ಗದ ಬರಿಟು ಓಲೋಳು ಸಾದಿ ಬರಿಟು ಬೂರುವಾರು ಅಂದು. ಪರ್ದು ಬರ್ಪಿನಕ್ಲು ಸಾದಿ ಬರಿಟು ಬೂರುವಾರು ಬೂರುವ ಎಂಕ್ಲು ದಾಯಕ ಬೂರ್ನು. ಇನಿ ಮುಟ್ಟ ಏರಣಲ್ಲ ಕೇಂದರ ಪರ್ತಿನಕ್ಲು ಸಾದಿ ಸಾದಿದ ಬರಿಟು ಬೂರ್ದಿನ ದಾಯಂದು ಇನಿ ಮುಟ್ಟ ಏರಣಲ್ಲ ಏರ್ಲ ಕೇಂದಿಜಾರ ಎಂಕ್ಲು. ಇನ್ನಿ ಪನ್ಪ ಎಂಕ್ಲು ಎಂಕ್ಲು ಪರ್ದು ಸಾದಿ ಬರಿಟೆ ದಾಯ ಬೂರ್ನು. ದಾಯ ಸಾದಿ ಬೂರ್ನು. ಸಾದಿದ ನಡುಟು ಬೂರ್ನ ಪಿರ ಗಾಡಿ ದಕ್ಕಲು ಉಂತದ ಬರಿಕ್ ಪಾಡುದು. ಐಕ್ ಸುರುಕ್ಕೆ ಬರಿಂಟೆ ಬೂರ್ನ ಒಟ್ಟಾರೆ ಪರಿ ಬೊಕ್ಕಲ ಮಂಡೆ ಕಟ್ಟಿ ಮಲ್ತದೆ ಬೂರ್ವ. ಈತ ಇಲ್ಲಡ ಕೆಲವರು ಮನ್ಪುಂಡು, ನಿಕ್ಲೆ ಆತ ಪರ್ಪುನೇಕ್ ಇಲ್ಲಡ ಕಂತ ಪಾಡ್ಯಾರ ಆಪುಜ, ಇಲ್ಲಡ ಕಂತ ಪಾಡ್ಯಾರ ಆಪುಜ. ಪನ್ಯಾರ ಸುಲಭ ನಿಕ್ಲೆ ಇಲ್ಲಡ ಕಂತ ಪಾಡ್ಯಾರ ಆಪುಜ ಅಂದ್. ಇಲ್ಲಡ ಕಂತನ ಪಡೆದಿಕ್ಲ ಪಾಲ್ ಕೊರಚ್ಚು ಮರ ರೈಟ್ ಆಡ್ದು ಕೂಡ ಪಡೆದಿಕ್ಲ ಕೊರಚ್ಚು. ಓ ಎತ್ತಿನಂಶ ನಿಕ್ಲು ಅರಿ ಸಾಮಾನು ಕಂತದ ಇಲ್ಲಡ ಪಾಡ್ಯಾರ. ಎಂಕಲ್ ಮಾಲ್ ಅಂದ ಲೆಕ್ಕವಾಣಿ ಉಪ್ಪಡಿ ಇನ್ನು ಮಾತಾಡು. ಯಾನೇ ಹಬ್ಬ ಪರಿಹಾರ ಕಲ್ತೀನಿ ಏರಗ್ಲ ಗೊತ್ತಿಜ್ಜಿ ಎಂಡ ಇತ್ತ ನಟಿಗೆ ಎಂದಿಜರಿ. ಇನ್ನು ಪನೋಡ ಆತ್ರ ಯಾನ್ ಮನ್ಪೆ. ಏಪ ಬರ್ರೆ ಶುರು ಮಾಡ್ತೀನಿ? ಪರ್ರೆ ಸುರು ಅನ್ಪುಣಿ ಮಣ್ಣ ಜೋಕುಲು ಉಪ್ಪುನಗನೆ ಗೊತ್ತಾಪುನ ಒರಿ ನರಮಣಿ ಮಲ್ಲಾಯಕ ದಾದಾಪೆ ಅಂದ್. ಎಲ್ಲೆ ಜೋಕುలను ತೂಯಿಕೊಳ್ಳಿ ನಮ್ಮ ನಾಡ್ದು ಬತ್ತಾರೆ ಆಪನ್. ಎಲ್ಲೆ ಜೋಕುಲು ಜಾಸ್ತಿ ಬುಲ್ತೊಂದಿತ್ತು ನಮ್ಮೇ ಮಲ್ಲಾಯ ಕೊಂಜಿ ಮಲ್ಲ ಸಂಗೀತಗಾರ ಆಪಿ. ನಿಘಂಟು ಕೋಟೆಡ್ ದಾದನಲ್ಲ ಗೀಚೊಂದಿತ್ತಂದ ಮೇ ಮಲ್ಲಾಯಿ ಬೊಕ್ಕ ದಾದನ ಮಲ್ಲ ಚಿತ್ರಕಾರ ಆಪೆ, ಆರ್ಟಿಸ್ಟ್ ಆಪಿ. ಆತ ಮಾತ್ರ ಹತ್ತು ಎಲ್ಲೆಪ್ಪುನಗ ಜಾಸ್ತಿ ಪಾತ್ರ ದಾದಾಪೆ ಮಲ್ಲಾಯಿ ಬೊಕ್ಕ ಓಲಾಂಡಲ್ಲ ಆಂಕರ್ ಅದು ಎರರ್ನ ಮಂಡೆ ತಿಂತು. ಅವು ಸತ್ಯ. ಅವು ಸತ್ಯ. ಆತ ಆತ ಮಾತ್ರ ಹತ್ತು ಕುಡಲ ವಿಷಯ ಉಂಡು. ಎಲ್ಲಿ ಒಪ್ಪುನಾಗ ಕೈಟ್ ಕಾಸು ಬಿನ್ನಿ ಗೊಬ್ಬೊಂದಿತ್ತೆಂಡ ಮೇ ಮಲ್ಲಾಯಿ ಬೊಕ್ಕ ಕಾಸು ಮನ್ಪಿ ವೈಟ್ ಆಯ್ಜಿಂಡಲ ಯೂಟ್ಯೂಬ್ ನಾಲ್ ವಿಡಿಯೋ ಮಾಡ್ದಂಡಲ್ಲ ಕಾಸು ಮನ್ಪಿ. ನಿಗಂಟು ನಿಗಂಟು ಎಲ್ಲಿ ಒಪ್ಪುನಗನೆ ಮಾತ ಪತ್ತೆರ ಹಾಪುಂಡು. ಎಲ್ಲಿ ಒಪ್ಪುನಗನೆ ಮಾತ ನಾಡ್ದ ಪತ್ತೆರ ಹಾಪುಂಡು. ಆತ ಮಾತ್ರ ಹತ್ತು ಆತ ಮಾತ್ರ ಹತ್ತು ಈತ ಎನ್ನ ವಿಷಯಕ್ಕೆ ಬರ್ಪು. ಎಲ್ಲಿ ಒಪ್ಪುನಗ ಬಾಲಪ್ಪುನಗ ಬಾಲೆಗೆ ತೆಮ್ಮ ಶುರು. ತೆಮ್ಮ ತೆಮ್ಮ ಮಾತ ಜೋಕುಲೆಗೆಲ್ಲ ಶುರು ಆಪಣಪ್ಪ. ಜೋಕುಲಪ್ಪನಾಗ ಜ್ವರ ತೆಮ್ಮ ಮಾತಾವು ಇತ್ತೆ ನಾನೆ. ಆಂಡ ಎಂಕ್ ಶುರು ಆಂಡ ತೆಮ್ಮ ಉಂತೆರ ಕೇಂಡಿಜಿ ವಾನಮನೆ ಮಂತ್ರೆಲ್ಲ ಉಂತೆರ ಕೇಂಡಿಜಿ. ಕಡೆಗೆ ಇಲ್ಲದಕ್ಲಿಗೆ ಮಂಡೆ ಆಳದಿ ಬಾಲೆ ತೆಮ್ಮ ಉಂತಾವು ಜಾತ ಪಂಡದೆ ಅಮ್ಮೇರ ಆರು ಪರ್ಪನೇಟ್ ಒಂಜಿ ತಕ್ಕನದೆ ದೊಂಡೆ ಅಡೆಗೆ ತೆಮ್ಮ ಉಂತು. ತೆಮ್ಮ ಉಂಟು. ತೆಮ್ಮ ಉಂತುಂಡು ಆನೆ ಉಂತುಂಡ ಮನದನಿ ಕಾಂಡೆ ಕುಡ ಇರ ತೆಮ್ಮ ಇಲ್ಲದಕ್ಲೆ ಮಂಡೆ ವಚ್ಚಾನು ಮಾತನ ಮುನ್ನೆದೆಲ್ಲ ಮಾತನ ಮುನ್ನೆದೆಲ್ಲ ಪ್ರಯತ್ನ ಮಂತೇರು ತೆಮ್ಮ ಉಂತಿಜಿ. ಕಡೆಗೆ ದಾತ ಅಂತೇರು? ಕುಡಂತೆ. ಅಮ್ಮೆ ಕುಡ ಉಂತೆ ವಾಡಿ ಆನೆಗೆ ಉಂತುಂಡ ಕುಡ ಮನದನಿ ಶುರು ಆಂಡು. ಕಾಂಡನಿ. ಹಾ, ಕಾಂಡನೆ ಶುರು ಆಪು ನಾವು. ಆಂಡ ಮೂಜಿ ದಿನ ಆಂಡು. ಮೂಜಿ ದಿನ ಆನಗ ಕುಡದ ಮಲ್ತೇರು ಕುಡ ಉಂತೆ ಬುಡಿಯೇರು. ಇನ್ನು ಮೂಜಿ ದಿನ ಆಂಡು, ಒಂಜಿ ವಾರ ಆಂಡು, ರಡ್ಡು ವಾರ ಆಂಡು, ಮೂಜಿ ವಾರ ಆಂಡಲ ತೆಮ್ಮ ಉಂತಾರೆ ಕೇನುಜಿ. ಇಂದು ಸಮಸ್ಯೆ ಆತೀನಿ ತೆಮ್ಮಗದ ಹತ್ತು ಬತ್ತು ಬಾಲೆಗೆ ತೀರ್ಥದ ಗುರ್ತದಿ. ಆನಿ ನಮ್ಮ ರುಚಿ ಬತ್ತಿದಿನಕಲ್ ಇನಿ ಮುಟ್ಟಲ್ಲ ಉಂತಾದಿ ಯಾನಿತ ಇನ ನಿಗಳ ಹೊನ್ಪೆ ಪರ್ತಿನೇಟು ಲಾಭ ಏತುಂಡು ಕೇಳಿ. ಏತುಂಡು? ಏತುಂಡು? ಒಂಜಿ ರಡ್ಡತ್ತು ಸುಮಾರು ಉಂಡು. ಈತಂಡ ಏರ್ಲ ಬಂತಿಜಾರು. ಇನ್ನಿ ಇನ್ ಸುರು ಮನ್ಪುಗ, ಇನ್ನಿ ಸುರು ಮಲ್ಪುಗ ಮೂಲು ಈ ಜಾಗ ಯಾನ್ ಮನ್ಪೆ. ಇತ್ತೆ ಎಂಕಲ್ ಪರ್ಪರ್ ಎಂಕಲ್ ಪರ್ಪರ್ ಅಂತ ವನ್ಪರ ಅತ್ತ. ಇದು ಮಲ ಮಲ್ಲಗಲ್ ಬರ್ತಿನಾಗ ನಿನ್ನಿಗ್ಲ ಏಪಣಲ್ ಯೋಚನೆ ಆಲ್ತಿದಾರ. ಪಾಪದಕ್ಲ ಆಯ್ ಪರ್ಪಿ ಮಾರೆ ಕುರ್ಚಿಯಲ್ಲಿ ಅವಲ ಅವಲು ಬೂರುವೆ. ಮಲ್ಲಗಲ್ ಬರ್ನ ಕ್ಯಾಜುವಲ್ ಡ್ರಿಂಕ್ಸ್ ಮಾರೆ, ಪಾರ್ಟಿ ಡ್ರಿಂಕ್ಸ್ ಮಾರೆ ಮರ್ಯಾದಿ. ಇತ್ತೆ ಒಂಜಿ ಮಲ್ಲ ಸಭೆ ಒಂದು ಬಣ್ಣ ಮಲ್ಲ ಸಭೆ ಆಪಿನವಳು ಬಾಕಿ ದಕ್ಕಲು ಪೋದು ಏತು ಉಂತಿಯರ್ನಲ ಬಾಕಿ ದಕ್ಕಲ ಮಿತ್ತು ಗಮನ ಕೊರ್ಪು ಜೇರ್ ಬರಬರಿ ಕುಂತ್ಲೆ ಮಾರೆ. ಎಂಕ್ಲೆ ಮೂಲು ತೂಪುನಿ ಮೂಲು ಬಾರಿ ಬಂಗಡ ನಿಕಲೋಡೆ ನೆಲ್ಕೊಡಿ ತುಕ ನಿಕಲು ಪೋನಗ ಎನ್ನಲಕ ಒಂಜಿ ತಕ್ಕನ ದೆತ್ತೊಂದು ಪೋಲೆಗೆ ಖಾಲಿ ಪೋದು ಪಿರಾవుಡು ಉಂತುಂಡಾಂಡು. ಅಕ್ಲೆ ಮನ್ಪೇರು ಬಾರಿ ಕುಂತು ಈ ವರ ದುಂಪೋಲ ಅಣ್ಣ ಮರ್ಯಾದೆ ಕುಲ್ಲ ಜಾಗಿ ಜನ ಸುರು ಕುರ್ಚಿ ಈ ವರ ಕುಲ್ಲು ಬಿಡ್ನೆ ಆತ ಮರ್ಯಾದೆಯಿಂದ ಪರ್ನಂದಾಂಡ. ಪರ್ತಿನಕಲೆಗ್ ಸತ್ಯ ಅನ್ಪೆ ಉಚ್ಚು ತುಚ್ಚಿ ಉಚ್ಚು ತುಚ್ಚಿ. ಅವೆಂಚ? ತುಚ್ಚಿಜಿ. ಎಂಚ? ಪರ್ತಿನಕಲಿ ದಾಯ ಉಚ್ಚು ತುಚ್ಚುಜಿ. ದಾಯಿಗ್? ಇತ್ತೆ ಬಾಕಿ ದಕಲೆಗ್ ಉಚ್ಚು ತುಚ್ಚು ನೆಂಚ ಇಂಚ ಜಿಡೆದಿರ್ತದೆ ಇಂಚ ಕೊಡಪು. ಅಂಚಂದ ಪರ್ತಿನಕ್ಲೆಗ್ಲ ತುಚ್ಚಾರ ಬಂದು ಇಂಚ ಜಿಡೆ ದರ್ಪುಂಡು. ಆ ನಮ್ಮೆ ಪರ್ತಿನ ಅಮಲ್ಡ್ ಉಂತಿನವಳು ಉಂತು ಜತ್ತ ಅವು ಕೋಟ ಪುಣ್ಯಲಾಕಿ. ಅವು ಈ ಮತ್ತೆ ಕಾರ್ ಗಂಧ ಜೋರ್ಪುಂಡು ಅಂಚಿ ಬೋದಿಪ್ಪೆ, ಆ ಮತ್ತೆ ಕಾರ್ ಗಂಧ ಜೋರ್ಪುಂಡು ಇಂಚಿ ಬೋದಿಪ್ಪೆ, ಅವು ಕೋಟ ಪುಣ್ಯಲಾಕಿ. ಅವು ಲಾಭ ಅಂದ್ ಪರ್ತಿನಕ್ಲೆಗೆ ಸತ್ಯ ಮನ್ಪ ಪರಿ ಬೊಕ್ಕ ಒರಿ ನರಮಣಿ ಪಾತೆರ್ನತ ಸತ್ಯ ಬೇತೇರ್ಲ ಪಾತೆರ್ ಆತ್ ಸತ್ಯ ಪಾತೆರ್ನ. ಆಂಡ ಸತ್ಯ ಪಾತೆರ್ನಲ್ಲ ಪೆಟ್ಟು ತಿನ್ಪುಣಂಚಿನ ಕಾಲ ಬರ್ಪುಂಡತ್ತ. ಪರ್ತಿನಕ್ಲು ಸತ್ಯ ಮಂಡಲ ಹಾಕುವೇರು. ಇದು ಒಂಜಿ ದಿನ ಕತ್ತಲೆ ಪೋಣಗ ಅಮಲುಡು ಇಲ್ಲಡೆ ಪೋಪುನ ಸಾಧ್ಯ ಅಂದ ಜಾಜಿ. I ಬರ್ತೀನಿ ದಾದವಂತೆ ನನ್ನ ಇಲ್ಲಡೆ ಪೋಯರೆ ಅಂತ ಎತ್ತುಜಿ ಓಲನಲ್ಲ ಮೂಲೆ ಒಂಜಿ ಇಲ್ಲಲ್ಲಿ ಜಪ್ಪುಗ ಬಂದ ದಾದವಂತೆ ಸೀದಾ ಪೋತು ಒಂಜಿ ಇಲ್ಲದ ಬಾಕಿಲ್ ಬುಟ್ಟಿ ಬಾಕಿಲ್ ದೆತ್ತೇರು. ಅಣ್ಣ ಯಾನು ದೆತ್ತೊಂದಿನ ಒಂಚೂರು ಜಾಸ್ತಿ ಆತನ ಎಣ್ಣೆ ಬರೀಟು ಒಂಚೂರು ಜಪ್ಪೋಲಿ ಹೇಗೆ ಭಾಷೆ ಗೆಟ್ಟಿನಾಯ ಅನಬರ ಗೆಟ್ಟಿನಾಯ ಮೂಲು ಜಪ್ಪೋಲಿ ఎందుకు ಕೇಳುವ ಇಲ್ಲಲ್ಲ ಪ್ರಾಯಕ್ಕೆ ಬೈದಿನ ಪೊನ್ನುಲುಲ್ಲ ಈ ಜಪ್ಪೋಲಿ ఎందుకు ನಮ್ಮ ಮಣಿಪಂದ ಪಾಯಿಂಟ್ ಅನ್ನೋದು ಪಟಲ್ಲ ಬಾಕಿಲ್. ಪ್ರಾಯಕ್ಕೆ ಬತ್ತಿನ ಪೊನ್ನುಲು ಇತ್ತು ಇಲ್ಲಲ್ಲಿ ಜಪ್ಪರೆ ಉಡುಪು ನಾಯ ಗೊತ್ತಾನು ಪಡ್ತಿನಾಯ ಸತ್ಯವು ಓತೊಂಡೆ ಅವು ಸತ್ಯನು ನಮ್ಮ ಏಪಲ ಓತ ನೋಡು ಆತಿಗೆ ಬುರ್ಜೆ ಕೂಡ ಕೈತಲ್ದೆಲ್ಲ ಬೋದು ಬಾಕಿಲ್ ಬುಟ್ಟಿ ಬಾಗಿಲ್ ದೆಪ್ಪರ ಪುಡ್ ಸೊತ್ತಿಜ್ಜಿ ಸುರುಕ್ಕೆ ಕೆಂಡೆ. ಅಣ್ಣ ಇಲ್ಲಲ್ಲಿ ಪ್ರಾಯಕ್ಕೆ ಬೈದಿನ ಪೊನ್ನುಲು ಇಲ್ಲ ದಾಯ ಕೆಂಡಿ ದೆಪ್ಪರ ಬಣ್ಣ ದೆತ್ತೊಂಡು ಬಿಟ್ಟು ಓಡೆ ಮುಟ್ಟ ಅವಸ್ಥೆ ಬಣ್ಣ ಪರ್ದು ಸತ್ಯ ಬಾತೆರ್ನೆಲ್ಲ ಹಾಕುವೆರು. ಆಯ್ ನಮ್ಮ ಎಡ್ಡೆಡ್ ನಮ್ಮ ಸತ್ಯದ ಮಾತೆರ್ನನ್ನೆಲ್ಲ ಕೇನಗ್ಲುವ ನಮ್ಮ ಮತ್ತೆ ಎನ್ನಿಯರಿಂದ ಬಣ್ಣಿಯರ ಹಾಪುಜಿ ಈತನೆಟ ಪಾತೆರ್ನಿ ದಾಯ ಬಣ್ಣ ಮಾತೆರ್ನ ತೆಲಿಪಾವಡು ಅಂಚ ಬಣ್ಣದು ಯಾನು ಪರ್ಪೆನಕ್ಕೆ ಅಣ್ಣ ನಿಜವಾದ್ಲ ಯಾನು ಪರ್ಪುಜಿ ಈ ಜಾಗಡೊಂದೊಂದು ಪರ್ಪಿನ ವಿಚಾರ ಆಸ್ತೆ ಮಲ್ಪೊಡೊಂದು ಈತ ಪಾತೆರಿ ಅತ್ತಂದೆ ನಾನು ಆರು ಪಂಡೇರು ಎಂಕ್ಲಿಂಡಿದು ಸುರು ಮಲ್ಪುಗಣ ಎಣ್ಣಿದ್ದು ತಾತದ್ಲ ಸುರು ಮಲ್ಪುಜಿ ದಾಯ ಬಣ್ಣಂದಾಂಡ ಆ ಪಾಪ ಪ್ರಜ್ಞೆ ಎಂಕ್ ಬರ್ಪುಂಡು ಮೂಲು ಸೆಲೆಕ್ಟ್ ಆಪಿನ ಬುಡ್ಪುನ ಬೊಕ್ಕದ ವಿಚಾರ ಆಂಡ ಎನ್ನ ಕಾರ್ಯಕ್ರಮ ಮಾಡಿದಾತ್ರ ಎರಡಲ್ಲ ಎಡ್ಡೆ ಅವಡತ್ತಂದೆ ಹಾಳಾಪಿನ ಬುಚ್ಚಿ ಸೊನ್ನೆ. Thank you so much.